ಎನ್ನ ಫಸ್ಟ್ ವಾಶ್ ಒಂದು ಸ್ಟ್ರೈಟ್ನಿಂಗ್ ಮನ್ಪುನ ತುಂಬ ಫಸ್ಟ್ ಗೊಂಜಿ ವಾಶ್ ಮನ್ಪೊಡು ನಮ್ಮ ಸ್ಟ್ರೈಟ್ನಿಂಗ್ ಮನ್ಪುನಾಗ ರೂಟುಗು ತಾಗ ಎರಬೆಳ್ಳಿ ತುಲೆನ ಸ್ಟ್ರೈಟ್ನಿಂಗ್ ಪೂರ ಅಂಡ್ ಕಂಪ್ಲೀಟ್ ಆಗಿತ್ತೆ. ಹಲೋ ಎವ್ರಿವನ್, ನಿವೇದಿತ ಲಕ್ಸ್ಗೆ ಮಾತಾಡಿಗ್ಲ ವೆಲ್ಕಮ್. ಯಾನು ಇತ್ತೆ ಅಮ್ಮನೇ ಇಲ್ಲ ಅಡುಲ್ಲೆ ಎಂಕ್ ಸ್ಟ್ರೈಟ್ನಿಂಗ್ ಮನ್ಪೆರಿತ್ತಂಡು ಅಂಚಾದು ಬೈತೀನಿ ನಾನು ಗೋಡೆ ಅಂಚ ಎಂಕಲ್ನ ಮುಲ್ಪನಿ ಮಂಜೇಶ್ವರ ನನ್ನ ಫ್ರೆಂಡನ ಪಾರ್ಲರ್ ಉಂಟು ಅಡಿಗೆ ಒಂದು ಗಂಟೆ 11 ಅಂಡು ಅಂಚ ಲೈಟ್ ಇಡು ಮನಸ್ಸು ಮಂತದು ಪಿದಾಡ್ನಿ ಬೊಕ್ಕ ಲೇಟ್ ಅಂಡ ಬೊಕ್ಕ ಬಡ ಹಾಪುನ ಅಂಚಾದು ಅಂಚ ನಿಕ್ಲೆಗ್ ಅಲ್ಪ ಪೋದು ತಿಕ್ಕುವೆ ಇತ್ತಾನು ವಾಕಿಂಗ್ ಮಂತಂದು ಹೋಗೊಂದುಲ್ಲೆ ಸೊ ಖುಷಿಯಾಗುಂಡು. ಮೊಲು ನಡತೊಂದು ಫೋನಾಗ ಮಸ್ತ್ ಜನ ನೇಬಾರ್ದಕ್ಕಲ್ಲಿ ತಿಕ್ಕುವೇರು ಈಗ ಪಪ್ಪ ಬಂಡೆ 2 ವೀಲರ್ ಪೋಯಿಂದು ಯಾಮಂಡೆ ಬೊಚ್ಚಿ ನಾನು ನಡತೊಂದು ಬರ್ಪೆ ಅಂತ ಆಡ ದುಂಬು ಯಾನು ಮುಲ್ಪ ನಡತೊಂದು ಪೋಂದು ಪುನಗ ಮಸ್ತ್ ಜನ ಇತ್ತೀರು ಮುಲ್ಪ ಮಾತೆಲ್ಲ ತಿಕ್ಕೊಂಡಿತ್ತೀರು ಇತ್ತೆ ಕೆಲವು ಜನ ಇಜ್ಜೇರು ಮುಲ್ಪ ದೊಂಬು ಈ ಕಡೆ ಬರ್ತಂದು ಪೋಪು ಫ್ರಂಟ್ ಸ್ಟ್ರೈಟ್ನಿಂಗ್ ಆಂಡ ಯಾನ್ ಮನ್ಪುವೆ ಯಾನ್ ಮನ್ಪೊಂದಿತ್ತೆ ಬೊಕ್ಕ ಬ್ಯಾಕ್ ಸೈಡ್ ಆಂಡ ಕ್ರೀಮ್ ಪೂರ ಪಾಡೆಲ್ಲ ತೋಜುಜಿ ಅಂಚ ಅದು ಎನ್ನ ಫ್ರೆಂಡ್ ನಡಿಗೆ ಹೋಗಿದ್ದೆ ನಾನು ಅಂಚ ಹಿಡ್ದು ಬೊಕ್ಕ ಒಂದು ಮಸ್ತ್ ಕೋವಿಡ್ ಬರ್ಪುನ ತುಂಬ ಮಂದಿನಿ ಫುಲ್ ಸ್ಟ್ರೈಟ್ನಿಂಗ್ ಮತ್ತೆ ನನ್ನ ಕಸಿನ್ ಒಂಜಿ ಮದುವೆ ಉಂಡು ಅಂಚ ಫುಲ್ ಸ್ಟ್ರೈಟ್ನಿಂಗ್ ಮನ್ಪುಗ ಅಂದು ಅಂಚತ್ತೆ ಪೋಪು ನಡಿ ಆರ್ಲ ಬಿಸಿ ಇತ್ತೀರು ಕಾಂಡೆ ಅಂಚ ಒಂಜಿ 11 ಗಂಟೆ ನನಗೆ ಬರಿಯರೆ ಬಂದೆ ಅಂಚಿ ಮಾತೆಲ್ಲ ತಗೊಂಡು ಬಲಿ ಏಡ ಪಾತಿರೋದು ಓಪನಿ ಏನಿತ್ತೆ ಬ್ಯೂಟಿ ಪಾರ್ಲರ್ಗೆ ಇತ್ತಿಯೇ ಮತ್ತೆ ಇಂಬೇರೆ ನನ್ನ ಫ್ರೆಂಡ್ ನವಿ ತಕೊಂಬಂದು ಇಂಬೇರೆ ನಾನೇ ಬ್ಯೂಟಿ ಪಾರ್ಲರ್ ತುಲೆ ಇಂಕ ಜನ ಒಟ್ಟಿಗೆ ಇತ್ತೀನಿ ಪಾರ್ಲರ್ಡು ಐದಕ್ಕ ಮ್ಯಾರೇಜ್ ಆಯ್ಬೊಕ್ಕ ಇಬ್ಬೇರು ಒಂಜಿ ಸೈಡ್ ಇಡು ಯಾನೊಂಜಿ ಸೈಡ್ ಇಡು ಐದಕ್ಕ ಟಚ್ ಬರೋ ಒಂಚೂರು ಕಮ್ಮಿ ಆಡು ಐದಕ್ಕ ಇತ್ತೆ ಲಾಸ್ಟ್ ಸ್ಟ್ರೈಟ್ನಿಂಗ್ ಮಾಡ್ಬಾರೆ ಬತ್ತೆ ಅಂಚಪ್ಪ ಕರ್ನ ಶಾಪ್ ಅಂಚು ಸೈಡ್ ಇಡಿತ್ತು ನಿತ್ತೆ ರೋಡು ಪುರ ಅದು ಇಂಚು ಸೈಡ್ ಶಿಫ್ಟ್ ಮಾಡ್ತಿರಾರು ಅಂಚ ಮಂಜೇಶ್ವರ ಇಂಬೇರ್ನ ಬ್ಯೂಟಿ ಪಾರ್ಲರ್ ನವಿತಕ್ಕ ಬಾಗ ಮಂತು ಹೋತೀನಿ ಐದಕ್ಕ ಫ್ರಂಟ್ ಮಾತಾ ಇದ್ದೆ ತುಲೆನ ಹೇರ್ ಇಂಚ ಗ್ರೋತ್ ಆಗ್ತದೆ ಗ್ರೋತ್ ಆಗ್ತದೆ ಮತ್ತೆ ಅಪ್ಪನಾಗ ಈರೆ ಮಂತ್ ಕೋವಿಡ್ ತುಂಬ ಆತ 3 ವರ್ಷ ಕರೆಂಡು ಜಾಸ್ತಿ ಆದ 3 ವರ್ಷ ಬೊಕ್ಕ ಒಂದು ಫ್ರಂಟ್ ಮಾತ್ರ ಅಮ್ಮಂತ ಒಂದಿತ್ತೆ ಫ್ರಂಟ್ ಮಂತ್ ಒಂದಿತ್ತೆ ಬ್ಯಾಕ್ ಅಂಚನೆ ಉಂಟು ಎನ್ನ ಫಸ್ಟ್ ವಾಶ್ ಒಂದು ಸ್ಟ್ರೈಟ್ನಿಂಗ್ ಮನ್ಪುನ ತುಂಬ ಫಸ್ಟ್ ಗೊಂಜಿ ವಾಶ್ ಮನ್ಪೊಡು ಶಾಂಪು ಬಾರ್ದು ಅಂಚ ನವಿತಕ್ಕೆ ನಾನು ಬೆಚ್ಚ ನೀಡು ಮಿಪ್ಪ ಒಂದುಲ್ಲೇರು ಯಾನ್ ಶಾಂಪು ಮೆಟ್ರಾಕ್ಸ್ ದಕ್ಕನ ಯೂಸ್ ಮಾಡ್ತಂದುಲ್ಲೆ ಏ ಸಮಯ ಅಂಡಿ ಏರ್ಲೆನ್ನ ತಾರೆ ಕೈವಾಡಂದು ಎನ್ನ ವಾಶ್ ಪೂರ ಆದ ಒಂಜಿ ಡ್ರೈ ಮಂತೀರು ಫುಲ್ ಕುಜಾಲ್ನ ಡ್ರೈ ಮಂತಿ ಬೊಕ್ಕ ಇತ್ತೆ ಸ್ಟ್ರೈಟ್ನಿಂಗ್ ಕ್ರೀಮ್ ಪಾಡೊಂದುಲ್ಲೇರು ಯಾನ್ ಆಕ್ಸಿಗ್ಲೋ ಪ್ರಾಡಕ್ಟ್ ಯೂಸ್ ಮಾಡ್ತಂದುಲ್ಲೆ ನನ್ನ ಹೇರ್ಗೆ ತುಲೆ ಫಸ್ಟಿಗೆ ಇಂಚ ಸೆಕ್ಷನ್ ಪೂರ ದೆಪ್ಪೋದು ತುಲೆ ನವಿತಕ್ಕ ಇಂಕ ಫಸ್ಟ್ ಕ್ರೀಮ್ ಪಾಡೊಂದುಲ್ಲೆ ಸ್ಟ್ರೈಟ್ನಿಂಗ್ ಕ್ರೀಮು ನಮ್ಮ ಸ್ಟ್ರೈಟ್ನಿಂಗ್ ಮನ್ಪುನಾಗ ರೂಟುಗು ತಾಗ ಎರಬೆಳ್ಳಿ ರೂಟುಗು ತಾಗ ಒಂದೇನೆ ಸ್ಟ್ರೈಟ್ನಿಂಗ್ ಮನ್ಪೋಡು ಇದನ್ನ ಪೊರ್ಕಂಡೆ ಬರು ಮತ್ತೆ ನವಿತಕ್ಕ ತುಲೇನ ಫಸ್ಟ್ ಕ್ರೀಮ್ ಪಾಡ್ದಾನೆ ಸ್ಟ್ರೈಟ್ನಿಂಗ್ ಕ್ರೀಮು ಅದು ಪಾಡ್ದು 45 ಮಿನಿಟ್ಸ್ ಇಂಚನೆ ದೀಯರೆ 45 ನಿಮಿಷ ಎಡ್ದು ಜಾಸ್ತಿ ದೀಯರೆ ಬೆಳ್ಳಿ ಎನ್ನ ಫಸ್ಟ್ ಕ್ರೀಮ್ ಆದು 45 ಮಿನಿಟ್ಸ್ ದೀದು ವಾಶ್ ಮಂತೇನು ವಾಶ್ ಮಂತದು ಮೆಟ್ರಿಕ್ಸ್ ತಕ್ಕಲ್ನ ಒಂದು ಇಂಚಿನ ಕಂಡೀಷ್ನರ್ ಪಾಡ್ದು ಒಂಜಿ 5 ಮಿನಿಟ್ಸ್ ದೀದು ಐಟ್ ಪಕ್ಕ ವಾಶ್ ಮಾಡ್ಕೊಡು ಫಸ್ಟ್ ಸ್ಟ್ರೈಟ್ನಿಂಗ್ ಕ್ರೀಮ್ ಮತ್ತೆ ನನ್ನ ಐನಿಂಗ್ ಕೊರ್ಪುನ ದುಂಬು ಸೋಪ್ 100% ಡ್ರೈ ಮಾಡ್ಬೋದು ಕುಜಾಲ್ನ ಮತ್ತೆ ಡ್ರೈ ಪೂರ ಐನ್ ಇರ್ದು ಬೊಕ್ಕ ನೆಕ್ಸ್ಟ್ ದ ಪ್ರೊಸೀಜರ್ ಒಂದು ಐನಿಂಗ್ ಮಾಡ್ತಾನ
ತುಲೆ ಐನಿಂಗ್ ಮಂತ್ ಒಂದು ನವಿತಕ್ಕ ಕರೆಕ್ಟ್ ಡ್ರೈ ಮಂತದ್ದು ಐನಿಂಗ್ ಮಂತ್ ಎನ್ನೈತೆ ಐನಿಂಗ್ ಪೂರಾಂಡ್ ಇತ್ತೆ ಸೆಕೆಂಡ್ ಕ್ರೀಮ್ ಪಾಡೊಂದುಲ್ಲೇರು ನ್ಯೂಟ್ರಿಲೈಸರ್ ಪಾಡೊಂದುಲ್ಲೇರು ಒಂದು ಸ್ಮೂತ್ನಿಂಗ್ ಕ್ರೀಮ್ ಹೇರಿಗೆ ಬೊಕ್ಕ ಅಲ್ಪ ಕುಲೊಂದಿನಿ ನವಿತಕ್ಕನ ಮಗಲು ಅಪ್ಪು ಅಲ್ಲಿ ಕಾಲೇಜಲ್ಲಿ ಇತ್ತೆ ಬರ್ತೀನಿ ಬೊಕ್ಕ ನ್ಯೂಟ್ರಿಲೈಸರ್ ಕ್ರೀಮ್ ಹೇರಿಗೆ ಮುಲ್ಪ ಮಿತ್ ಸ್ಕಾಲ್ಪ್ ದಡೆ ಟಚ್ ಅಂಡ್ಲ ದಾಲ ಪ್ರಾಬ್ಲಮ್ ಇಚ್ಚಿ ಹೇರ್ ಫಾಲ್ ಪೂರ ಆಪುಜಿ ಸ್ಟ್ರೈಟ್ನಿಂಗ್ ಕ್ರೀಮ್ ಮಾತ್ರ ಹೇರ್ ಫಾಲ್ ಆಪುನಿ ಮಸ್ತ್ ಎಡ್ಡೆ ಉಂಡು ಕ್ರೀಮ್ ಇತ್ತ ಎನ್ನ ಸೆಕೆಂಡ್ದ ನ್ಯೂಟ್ರಿಲೈಸರ್ ಸ್ಮೂತ್ನಿಂಗ್ ಕ್ರೀಮು ವಾಷಿಂಗ್ ಟೈಮು ವಾಶ್ ಮಂತೊಂದು ದೆಕ್ಕದಾಲ ಶಾಂಪು ಪೂರ ಪಾಡಿಚ್ಚಿ ಖಾಲಿ ಕ್ರೀಮ್ ವಾಶ್ ಮಂತದ್ದು ಬೊಕ್ಕ ಕಂಡೀಷ್ನರ್ ಪಾಡ್ಯಾರೆ ಎನ್ನ ಇತ್ತ ಸೆಕೆಂಡ್ ವಾಶ್ ಆಂಡ್ ಇತ್ತ ಡ್ರೈ ಮಂತೊಂದುಲ್ಲ ಅಪ್ಪು ಡ್ರೈ ಮಂತೊಂದುಲ್ಲ ತುಲೆನ ಸ್ಟ್ರೈಟ್ನಿಂಗ್ ಪೂರ ಆಂಡ್ ಕಂಪ್ಲೀಟ್ ಆಗಿತ್ತೆ ನಾನೇನು ಇಲ್ಲ ಬೋಪುನಿ ನೆನ್ಪತ್ತೊಂದು ಬೋಡ ತಡೆ ಊಟ ನಡದೊಂದು ಮಸ್ತ್ ಥ್ಯಾಂಕ್ಸ್ ಆಗಿ ನವಿತಕ್ಕ ಬಲೇಲಿ ತಲೆ ಮಂಜೇಶ್ವರಗೆ ಬರ್ತೇನೆ ಇಮೇಲೆ ಬ್ಯೂಟಿ ಪಾರ್ಲರ್ ಬಲೆ ಸ್ಟಾರ್ಟಿಂಗ್ ಹೇರ್ ಸ್ಟ್ರೈಟ್ನಿಂಗ್ ಮಾಡ್ತಿರೋದು ಯಾನು ಸ್ಕೂಲ್ದ ಮುಳ್ಪಾಡ್ದು ಬರ್ಪುನಿ ಒಲ್ಪಟ್ಟು ಗೊತ್ತದ ನಡತೊಂದು ಬರ್ಪುನಿ ಮಿತ್ತಿರ್ದು ಸ್ಕೂಲದ ಜೋಕುಲ್ಲ ಏನ ಪಿರೋಡ್ ಬಂದದ್ದು ಇಂಚಿನ ಹೇಳುನಿಯಾ ಜೋಕುಲು ಆ ತೂಟದ ಶೋಕಿ ತಿರುಗುತ್ತದೆ ಹೇರ್ ಫಾಲ್ ಅಲ್ಪ ನೀರು ಆಯ್ತು ನಡತೋ ಬರೊಂದಿಲ್ಲ ಇಲ್ಲದಡೆ ಮುಟ್ಟೆ ತುಲೆ ಏನು ಸೀದಾ ಇಲ್ಲಕ್ಕೆ ಬತ್ತೆ ಸ್ವಲ್ಪ ಇಲ್ಲಡುಲ್ಲ ಇತ್ತೆ ಏನು ಎನ್ನ ಸ್ಟ್ರೈಟ್ನಿಂಗ್ ಎಂಚಾತನಂದು ಪನ್ಲೆ ನಾನು 2 days ತರಕ್ ಮೀ ಎರಿಜ್ಜಿಂಕ್ ಬೊಕ್ಕ ಒಂಜಿ ಡ್ರಾಪು ನೀರ್ಲ ತಗ ಎರಿಜ್ಜಿ ಸ್ಟ್ರೈಟ್ನಿಂಗ್ ಮಂತ್ ನಂಚನೆ ರೂಲ್ಸು ನೀರು ಪೂರ ತಗ ಎರಬಲ್ಲಿ 2 days ನೀರು ತಗ ಒಂದೇನೆ ಕೇರ್ಫುಲ್ ತೂವೋಡು ಹೇರನ್ನು ಬೊಕ್ಕ ಸ್ವೆಟ್ಟಿಂಗ್ ಪೂರ ಎರಬಲ್ಲಿ ಅಂಚ ಸ್ಟ್ರೈಟ್ನಿಂಗ್ ಶೋಕಾಂಡು ಬೀಲದ ಕಣ ಅಂಚ ಎರೆಗಾಂಡಲ್ಲ ಸ್ಟ್ರೈಟ್ನಿಂಗ್ ಬ್ರೈಡಲ್ ಫೇಶಿಯಲ್ ಮತ್ತು ಬೋರ್ಡಂಡ ನವಿತಕ್ಕನ ಕಾಂಟ್ಯಾಕ್ಟ್ ನಂಬರ್ ನಾನು ಒಂದಿಟ್ಟು ಪಾಡ್ದುಪ್ಪೆ ಡಿಸ್ಪ್ಲೇಡ್ ಕಾಂಟ್ಯಾಕ್ಟ್ ಮನ್ಪುಲೆ ಅಂಚನೆ ಎನ್ನ ಈ ವಿಡಿಯೋಸ್ ಸ್ಟ್ರೈಟ್ನಿಂಗ್ ದೈಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕೋ ಅಡೆ ಮುಟ್ಟ ಬಾಯ್ ಬಾಯ್ ಸುಷ್ಮಿ ಸ್ಕೂಲ್ ಹಿಡ್ದು ಬರ್ತೀನಿತ್ತೆ ಶಾಲೆಯಿಂದ ಟೀಚರ್ ಟೀಚರ್